ಹಲೋ ನಮಸ್ಕಾರ. V4NEWS ಅರ್ಪಣೆ ಮಲ್ಪುನಂಚಿನ ಸನ್ ಪ್ರೀಮಿಯಂ ರಿಫೈನ್ಡ್ ಸನ್ಫ್ಲವರ್ ಆಯಿಲ್ ಕಾಮಿಡಿ ಪ್ರೀಮಿಯರ್ ಲೀಗ್ ಸೀಸನ್ 4 ಈ ಕಾರ್ಯಕ್ರಮ ನಿಕ್ಲೇನ್ ಮಾತ್ರಲ್ಲ ಯಾನ್ ಮೋಕೆಡೆತ್ಕೊಂಡೊಂದಿಲ್ಲ ಯಾನ್ ನಿಕ್ಲ ವನಿತ್ ಕುಮಾರ್. ಸನ್ ಪ್ರೀಮಿಯಂ ರಿಫೈನ್ಡ್ ಸನ್ಫ್ಲವರ್ ಆಯಿಲ್ ಅರ್ಪಣೆ ಮಲ್ಪುನಂಚಿನ ಕಾಮಿಡಿ ಪ್ರೀಮಿಯರ್ ಲೀಗ್ ಸೀಸನ್ 4 ಪವರ್ಡ್ ಬೈ ಲ್ಯಾಂಡ್ ಟ್ರೇಡ್ಸ್ ಬಿಲ್ಡರ್ಸ್ ಅಂಡ್ ಡೆವಲಪರ್ಸ್ ಅಂಡ್ ಅರುಣಾ ಮಸಾಲಾ. ಅಂಚನೆ ನಮ್ಮ ಬೆವರೇಜ್ ಪಾರ್ಟ್ನರ್ ಆದ ನಂದಿನಿ ದಕ್ಲುಲ್ಲೇರು, ಐತೊಟ್ಟಿಗೆ ಹಾಸ್ಪಿಟಾಲಿಟಿ ಪಾರ್ಟ್ನರ್ ಆದ ಓಷನ್ ಪರ್ಲ್ ದಕ್ಲುಲ್ಲೇರು, ಅಂಡ್ ಅಂಚನೆ ಆಟೋಮೊಬೈಲ್ ಪಾರ್ಟ್ನರ್ ಆದ ವೋಲ್ಕ್ಸ್ವೇಗನ್ ಮ್ಯಾಂಗ್ಳೂರ್ ದಕ್ಲುಲ್ಲೇರು. ಸೊ ಅಂಚಾದ ಇನಿ ನಮ್ಮ ಕಾಮಿಡಿದ ಸಂತೆ ಬತ್ತು ಮೂರ್ದುನು ಬಂಟ್ವಾಲಡು ಉಪ್ಪುನಂಚಿನ ಸ್ಪರ್ಶ ಕಲಾ ಮಂದಿರಡು. ಅಂಡ್ ಅಂಚನೆ ನಮ್ಮ ಕೋ ಸ್ಪಾನ್ಸರ್ಸ್ ಎದುಕೊಂಡ್ ನಂಚಿನ ಪೊರ್ತು ನಮ್ಮೊಟ್ಟುಗುಲ್ಲೇರು ರಾಯಲ್ ಹೆವೆನ್ ರೋಸ್, ಪಲ್ಲವೀಸ್ ನ್ಯೂಟ್ರಿಮಿಕ್ಸ್, ಅಂಡ್ ಅಂಚನೆ BDG ಪೈ, SL ಶೇಡ್ ಡೈಮಂಡ್ ಹೌಸ್, ಲೇಡಿ ಹಿಲ್, ಕ್ಯಾಲ್ಗರಿ, Olympic Sports, and anchane SDM College, Vagmi, Satyanath Stores, Vinsam, Vinayaka Marketing, SN Enterprises, Highlight Lighting Studio, Vasudev Stores, West Coast, Kling Krishna Cafe, Car Decor, Bima Jewelers, Hotel Rupa, Black and Black Fashion Analyst, Evergreen Exports, and anchane Digital Planet, Nippon Paint, Costume Cottage, Induscare Equipments, Renault, Glitz, St. Joseph Engineering College, and Anchane Dr. MV Shetty College. Bukle maateregla solme sanda undulla nama. And Anchane nammottugu ee episode season award and courier nammottugu dumbai there namma supporters VNR Gold Bantwal, Good Use Mineral Water, and Anchane Live in Electricals Bypass Bantwal, Advocate Lion Ravindra Kukkaje and team BC Road, and Anchane Usha Jewelry BC Road, proprietor Vishwanath Bantwal, Jai Hind Cricketers Yan Ganesh Shanai, Nandini Milk Agent, JCI Bantwal BC Road, Polali Electronics Bypass Bantwal, Sona TVS Motors BC Road, Rotary Club BC Road City BC Road, Dakshina Kannada District Garage Owner Association Bantwala Zone, Siddhavinayaka Borewells and Earth Movers. ಮಕ್ಕಳೇ ಪೂರೆ ರೆಗ್ಲ ಸೊಲ್ಮೆ ಸಂದ ಒಂದು ನನ್ನ ನಮ್ಮ ಕಾರ್ಯಕ್ರಮ ಶುರು ಮಲ್ಪನಂಚಿನ ಪೊರ್ತು ಎಸ್ ಒಂಜಿ ಸೂಪರ್ ಆಯ್ ನಂಚಿನ ಪರ್ಫಾರ್ಮೆನ್ಸ್ ನಮ್ಮ ತುಯ್ಯ ಹರಿಣಿ ಕಲಾವಿದರ್ ನಕಲ ಅಂಡ್ ಅಕ್ಲೆಗೆ ಟಕ್ಕರ್ ಕೊರಿಯರ ಬರೊಂದುಲ್ಲೇರು SL ಶೇಡ್ ಗೋಲ್ಡನ್ ಪಾಪಿ. ಸೊ ಇತ ಗೋಲ್ಡನ್ ಪಾಪಿ ಟೀಮ್ ದ ಪರ್ಫಾರ್ಮೆನ್ಸ್ ನಿಕ್ಲೆ ಮಾತೆರೆಗ್ಲ ಗೊತ್ತುಪ್ಪುಂಡು ದಯಗನ್ ಬನ ನಿಕುಲ್ ನೆರ್ದು ದುಂಬು ಈ ಗೋಲ್ಡನ್ ಪಾಪಿ ಟೀಮ್ ನಿಕುಲ್ ತೂತಾರ್. ಸೊ ಇನಿತ ಹರಿಣಿ ಕಲಾವಿದರೆ ಕೊರ್ಪುನಂಚಿನ ಟಕ್ಕರ್ದ ಪರ್ಫಾರ್ಮೆನ್ಸ್ ಇಂಚಿನೊಪ್ಪುಣು ಬನ್ನಗಂದು ಒಂಚೂರು ಲೇಡೀಸ್ಗೆ ಸಂಬಂಧಪಟ್ಟಿನಂಚಿನ ಒಂಜಿ ಕಾನ್ಸೆಪ್ಟ್ ನಾವು ಸೆಲೆಕ್ಟ್ ಮಲ್ತೊಂಬೈದೇರ್. ಸೊ ಬಹುಶಃ ನಮ್ಮ ಏಪಲ ತೂಪುನುಂದಾಂಡ ಬ್ಯೂಟಿ ಪಾರ್ಲರ್ ಒಂಜಿ ಲೇಡೀಸ್ಗೆ ಮಸ್ತ್ ಜಾಸ್ತಿ ಪೋಪುನಂಚಿನ ಒಂಜಿ ಜಾಗೆ ಅಂದಾಂಡ ನನಲ ಒಂಜಿ ಲೇಡೀಸ್ ನಕ್ಲ ಒಂಜಿ ಅಟ್ರಾಕ್ಷನ್ ಏಪಲ ಅಕ್ಲ ಮಂಡೆಪು ನಕ್ಲ ಡ್ರೆಸ್ ದ ಮಿತ್ತು ಪಂಡ ಅಕ್ಲ ಟೈಲರ್ ನ ಮಿತ್ತು. ಸೊ ರಡ್ಡಲ ಒಟ್ಟೊಟ್ಟಿಗೆ ಆನಗ ಬರಿ ಬರಿ ಅಂಗಡಿ ಪುನಗ ಅಲ್ಪ ಆಪುನಂಚಿನ ಒಂಜಾತ್ ಗಮ್ಮತ್ತುಲು ದಾದೊಂಡ ಅಂದೇ ನಕುಲ್ ಪ್ರೆಸೆಂಟ್ ಮಲ್ತೊಂದುಲ್ಲೇರ್ ಒಂಜಿ ಬ್ಯೂಟಿ ಪಾರ್ಲರ್ ಅಂಡ್ ಅಂಚಿನ ಒಂಜಿ ಟೈಲರ್. ಸೊ ಈ ಒಂಜಿ ಅಂಗಡಿದ ಮಧ್ಯೆ ಆಪುನಂಚಿನ ಮಚ್ಚನ್ ಮಲ್ಲ ಕಾಮಿಡಿದ ಮಚ್ಚಿಡು ತೂಪಾರ ರೆಡಿ ಆದ್ ಕಾತುಕುಲ್ದೇರು. ಸೊ ಜೋರ್ದ ತಾಟಿ ಬಟ್ಟುದು ಲೆಟ್ಸ್ ವೆಲ್ಕಮ್ SL ಶೇಡ್ ಗೋಲ್ಡನ್ ಪಾಪಿ ಆನ್ ದ ಸ್ಟೇಜ್. SL Shet Jewelers and Diamond House, KS Rav Road, Hampankatta, Mangalore. ಹಲೋ ಹಲೋ ಹೀರೋ ಟೈಲರ್ ಬಾತಿರ್ನು ಟೈಲರ್ ಈರತಿ ಅಂಜಂದು ಯಾನಿ ಹೀರೋ ಟೈಲರ್ ಬಾತಿರ್ನು ಹೀರೇರ್ ಬಾತಿರ್ನು ಒಂದು ಅಂಚನ ಏ ಪ್ಯಾಂಟ್ಗೆ ಚಿಪ್ಪ ಹೊಡ್ತಿದ್ದೀರಿ ಇಂಚ ಪ್ಯಾಂಟ್ಗೆ ಚಿಪ್ಪ ಹೊಡ್ತಿದ್ದೀರಿ ಏ ದಾದೆ ಪ್ಯಾಂಟ್ ಜಿಪ್ ಬಾರ್ದೆ ಯಾನಿ ಏ ಇರ್ನತ್ತಿ ಎನ್ನ ಪ್ಯಾಂಟ್ಗೆ ಚಿಪ್ಪ ಹೊಡ್ತಿದ್ದೀರಿ ಇರ್ನ ಪ್ಯಾಂಟ್ ಜಿಪ್ ಬಾಜ ಈರ್ ಬಾರೋಡು ಯಾನ್ ಇಲ್ಲಡೆ ಬತ್ತ ಜಿಪ್ ಹೊಡೋಡ ಓ ಟೈಲರ್ ಜಿಪ್ಪು ದೀತಿನ ಹೆಚ್ಚಾರ್ ಬೊಕೆಂಚ ಪಾಟ್ನು ಗುಬ್ಬಿ ದೀತಾರ್ ಗುಬ್ಬಿ ದೀತೇನಾ ಗುಬ್ಬಿ ಮಲ್ಲೆಜಿ ಗುಬ್ಬಿ ಆಡು ಜಿಪ್ ಆಡು ಉಲೈ ಬಿದೆ ಬಾರ ಜಾಗೆ ಉಂಡತ ಯಾವ ಸರಿ ಸರಿ ದಿಕ್ಕ La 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 la. ದೇ ಉಂತಲೆ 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 ಎಂದು ಮಿತರ್ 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 ಓಲ್ ಕಲ್ಲಾಡ್ಕ ಜಪ್ಪೇರ ಕಲ್ಲರ್ಕಲ್ ಮಂಜೇಶ್ವರ ಬೊಕ್ಕದಾದ ಸಿಟಿ ಬಸ್ ಉಂತೆ ಅಂಚತ್ತಿ ಬೋಂಡ್ ಬಾತ್ರೂಮ್ನಲ್ಲೇ ಕೇನು ಜಿಂದಿ ಹಲೋ ಹಲೋ ಈಪ ನಾವು ಟೈಲರ್ ದ ಮಿಷನ್ ಬಸ್ ಹತ್ತು ಅಂದಂದು ದಾದ ಮಂಗಳವಾರ ಓ ದೇವ ದಿದಿ ಮಂಗಳವಾರ ಒರೋನಿ ಟೂರ್ ದಿನ ಎಂಚ ಬರ್ಪುಂದಿ ಅಂದ ಮೂಲ ರವಕ್ಕೆ ಮಾತಾಡ್ತಿಜಿ ಒಂದು ನಿಮಿಷ ಟೈಲರ್ ಬಾರಿ ಟೈಲರ್ ಎರಡು ಆಪಣಕ್ಕೇನು ಓಕೆ ಓಕೆ ದೀಪ ಓ ಜಾಮಣ್ಣ
ದಾಮಣ್ಣ ದಾನೆ ಎಂತ ಬಾರಿ ಬಿಸಿ ಇಡು ಓ ಸರಳ ಸರಳ ಐಕೆ ತಕ್ಕತ್ತಿ ನಿಜ ಗರ್ಗಸ ಸ್ವರಲ್ಲ ಲೇ ಸ್ವರಕ್ಕೆ ಮಕ್ಕರ್ ಮಲ್ಪಚ್ಚಿ ದೇಗಿ ನೇ ಕಣ್ಣು ಮುಟ್ಟುಂಡು ನೀ ಬಾರಿ ಬಿಸಿ ಇಡು ಕಂಡ ಬಟ್ಟೆ ಬಿಸಿ ಓಡೆ ಮುಟ್ಟೆ ಬಿಸಿ ಬಂಡ ಕಿರ್ಂಬೆರೆ ಪುರ್ಸೋದು ಇಜ್ಜಿ ಎಲ್ಲ ರಡ್ಡು ಜನ ಬರ್ಪೇರು ಕಿರ್ಂಬೇರೆ ಕಿರ್ಂಬೆರೆ ಎತ್ತಿಯ ಪೊಲ್ಲೆರೆಯ ಒಳ್ಳೆರೇನಾ ಅವಳು ಏರೇನ್ ಬೇಲೆಗಿದ್ದಿತ್ತೆ ಏರೇನು? ಬಯ್ಯನಕ್ಲೇನಿ ಬಯ್ಯನಕ್ ಹೌದಾನೆ ಬಯ್ಯನಕ್ಲಿನೇ ಇದ್ದೀತೀನಿ ಬಯ್ಯನಕ್ಲು ಬಯ್ಯ ಮುಟ್ಟವನ್ ಪೇರು ಊರ್ದಾಗ್ಲು ಕಾಂಡೆ ಮಾತ್ರ ಬಯ್ಯ ಮುಟ್ಟವನ್ ಬಿಜೇರಿ ನೀ ಈರು ಬಯ್ಯನಕ್ಲ ಕೈಟ್ ಕೊರ್ದು ಸೋಮವಾರ ಬಯ್ಯಗೆ ತಿಕ್ಕನಾರ ತೊಂದರೆಜ್ಜಿ ಎಂಕ ಮಂಗಳವಾರದಲ್ಲಿ ಟೂರ್ ಉಂಡಿ ಮಹಿಳಾ ಮಂಡಲದ ಟೂರ್ ಉಂಡು ಐಕ್ ಮಾತೊಂಜಿ ಶೋಕದ ಬ್ಲೌಸ್ ಪೊಲ್ಲುದು ಕೊರುಡಿ ಅಂದ ಓ ಬ್ಲೌಸ್ ಆಪುಜಿ ಆಪುಜಿ ನೀ ಮಂಗಳವಾರ ಕಂಡವಟೆ ಬಿಸಿ ಇಲ್ಲ ಶುಕ್ರವಾರ ಕೊರ್ಪಣ ಕೊರ್ಕಜಿನ ಆಪುಣ್ಣೆಜ್ಜಿ ಎಂಚಿನೇ ದಾಮಣ್ಣ ಎನ್ನ ಏಪಲ ಈ ರೀತಿ ಓ ಏ ಪೊಲ್ಲುನ್ ಮಾತ ಅಂಚ ನೀ ಶುಕ್ರವಾರ ಕಾಪ್ನ ಈ ಬೇತಕಲ್ಲ ಅಡ್ಜಸ್ಟ್ ಮನ್ಪು ನೀ ಎಂಚಿನ ಚಿಲ್ಲರೆ ಬಾಕಿ ಅಪ್ನ ಅಡ್ಜಸ್ಟ್ ಮಾಡ್ಬಾರ ಯಾನಿದ್ದೆ ನೀ ಮೇರಿ ಇಟ್ಟು ಬರ್ಪಲ್ಲಿ ಮೇರಿ ಮಾರಿ ಬಿಸ್ಕೆಟ್ ಇಡು ಇತ್ತೆ ಫೋನ್ ಮಾಡ್ತಲ್ಲ ಒಂದು ನಿಮಿಷ ಹಲೋ ಹಲೋ ಮೇರಿ ಅಲ್ಲ ಕಾರದಟ್ಟಿ ಕೇರಿ ಫೋನ್ ಕೋಚಿ ಹಲೋ ಮೇರಿ ದಾದ ಗೊತ್ತುಂಡ ನಮ್ಮ ಮಂಗಳವಾರದಲ್ಲಿ ಒಂಜಿ ಆ ಟೂರ್ ದೀತತ ಐನ್ ಏನ್ ಚಾನಲ್ ಮಂತದ್ದು ಶುಕ್ರವಾರಕ್ಕೆ ಪೋಸ್ಟ್ಪೋನ್ ಮಲ್ಪಲಿಯಾ ದಾಯಗ ಟೈಲರ್ ಸಾಯ್ತೀನಿ ಜಿಯೋ ಪೊಲ್ಲೆ ಬುಲು ಅಂಚತ್ತಿ ಬ್ಲೌಸ್ ಬೊಲ್ಲದ ಆಪುಚಿಗೆತ್ತ ಅಂದಂದು ಒಂಜಿ ಪಾತಿರ್ ಸುಧಾರ್ ಪಾವ ಓಕೆ ಓಕೆ ಥ್ಯಾಂಕ್ ಯು ಅವ್ವ ಥ್ಯಾಂಕ್ ಯು ಓ ದೇವಾ ನೀ ಶುಕ್ರವಾರ ಆಪನತಿ ಈ ಕೈ ಬತ್ತನಗ್ರೆ ಎಲ್ಲೇನೆ ಕೊರ್ಕಂದ ಆಪುನಿ ಶುಕ್ರವಾರ ಆಪನತಿ ಅವನು ನೀ 90 ರವಕ್ಕೆ ಪೊಲ್ಲೊಲಿಯಾ 90 ಪೊಲ್ಲೊಲಿ ಒಂಜಿ ಕ್ವಾರ್ಟರ್ ಬಾಟ ತಾರ ಅಡ್ಡನೆ ಮಗ್ರುಡ ದೇ ಪರ್ತ್ ಮತ ಪೊಲ್ಲೊಚ್ಚಿ ಬೊಕ? 90 ಸೆಂಟಿಮೀಟರ್ ನೀ ಅಂಚನ ಓಕೆ. 90 ಪೊಲ್ಲುಗ ಸರಿ ಬಾಲ ನಿನ್ನ ಅಲ್ತದೆಪ್ಪುಗ ದಾದಿ ಅತ್ತ ಅಳತದೆಪ್ಪುಗ ಅಂದು ಅಳತೀನಿ ಓಕೆ ಬಲ ಇನ್ನು ಹತ್ತಿರ ಹತ್ತಿರ ಬರುವೆಯ ಬಳಿ ನೀನು ಅದ್ಭುತ ಟೈಲರಿಯ ಕೈದಿ ಓಡ ಓಟಿ ರವಕೆಗೆ ಕೈದಿ ಓಡತ್ ಸ್ಲೀವ್ಲೆಸ್ ಹಾಕಿ ಎಣ್ಣಿ ಅಂಚಗೆ ಇನ್ನ ಹ. ಕೈದೀಲಿ ಸ್ಲೀವ್ಲೆಸ್ ಪಾಡ್ರೆ ಯಾಂದಿನ ಚಿಂಪ ಈ ಚಿಂಪು ಅತ್ತು ಬಕ? ಈ ಪಾರ ಟೆಂಪು ಆನ್ ಮಕರಂದು ಇಂದು ಕೈ ಎನ್ಮಪ್ಪಡತ ಎಂಚಿನ ದೇವಿಯ ಹೆಣ್ಮ ಕೈಕಿ ಅತ್ಯ ಟೈಲರ್ ನಗ್ಲೆಡ್ ಜಾಸ್ತಿ ಬರ್ಬಿಡ ಇಂಚಿ ಎನ್ನ ಬ್ಯೂಟಿ ಪಾರ್ಲರ್ ಪೂರ ಅಂಚೆ ಇಂದು ಕೈಕ್ ದಾದದಿ ಓಡು ಟೋಟಲ್ ಎನ್ಮೊಣ್ಣತ ಅಂದು ಒಂಜಕ್ಕೆ ಶಂಕ ಜಾಗ ತಿರುಪತಿ ಒಂಜಿ ತಾಳದಿಲ್ಲ ಶುಕ್ರವಾರ ಭಜನೆಗ ಅಂಚತ್ಯ ಬಕ? ಇಂದು ಎಂಬ್ರಾಯ್ಡರಿ ದಿ ಓಡತ್ತ ಮುಲು ಓಪನ್ ದಿ ಓಡ ಅಂದು ಇರ ಅಂಚಗೆ ಇನ್ನ ದೀಲೆ ಅಂಬರ ಅಯ್ಯ? ಹೌದಿಲ್ಲ ಇಂದು ಬೊಕ್ಕ ಐತಾರ ಐತರ ಶುಕ್ರವಾರ ಅದತ್ ಕೈತಾರ ಐತೆ ತೋರ ಆತದಾರ ಬೊಕ್ಕ ನೆಕ್ ಎಲೇಜಿ ಮಾರೇದಿ ಬೊಕ್ಕ? ನೆಕ್ ಯಪ್ಪಾ ಅರೆ ನೀ ಕನ್ನಡ ಕುತ್ತಿಗೆ ಪಲ್ಲಿ ಹ. ಇರಡ ಓ ಮಾತ ನೆಕ್ಕೊಂಡು ಯು ಶೇಪು ಆರ್ ಶೇಪು ಎ ಶೇಪು ಬಿ ಶೇಪು ಪಾಡು ಅಂಚನೆ ಪಾಡು ಎಕ್ಸ್ ವೈ ಝಡ್ ಒಟ್ಟಾರೆ ನೀ ಮಂಡೆ ಪೊಗ್ಗೆರೊಂಜಿ ಜಾಗ ಎತ್ತ ನಾನು ಒಟ್ರಾಶಿ ಸೇಪ್ ಇತ್ತು ನಾನು ಓಕೆ ಓಕೆ ನೀ ಆಡ ಆತೇನ ಬಕ? ಸೊಂಟದ ಮತ್ತೆ ತೆತ್ತರ ಆ. ಸೊಂಟ 32 ಉಂಡು ಇಜ್ಜಪ್ಪ 48 ರಡ್ಡು ಕೊರ್ನಿ ಅಂಚಿ ಇಂಚಿಯ ಇಂಚ ಐನಂಚ್ ಸರಿಟ್ಟು ಪಲ್ಲಿ 32 ಇಂಚು ಹ. ಏ ಒಂಜಿ ಚೇಂಜಸ್ ಉಂಡು ದಾದಾ ಪಿರೌಡು ಓಪನ್ ಇಪ್ಪಡು ಎದುರು ಓಪನ್ ಬರ್ಚ ಎದುರು ಓಪನ್ ದಿಯರ ಯಾನಿರಡ ರವಕೆದ ಆರ್ಡರ್ ಕೊರ್ಪುನು ಸಟರ್ ದತ್ತ ಕುಡೊಂಜಿ ಇಂಚ ಕುಡೊಂಜಿ ಚೇಂಜಸ್ ಉಂಡು ದಾದಾ. ಪಿರೌಡು ಪಲ್ಲಿ ಬೋಡು ಆಯ್ತ ಕೈತಲ್ಲ ಒಂಜಿ ಕಲ್ಲು ಬೋಡು ಕಲ್ಲು ದೇವರಿಟ್ಟು ಕಲ್ಲು ಡಾಡ್ದನು ಪಲ್ಲಡಿನ ಚಾಜು ಎಂಚಿನಂಚಿ ಕಾಮಿಡಿ ಟೈಲರ್ ಬೋಡತ್ತೆ ಒಂಜಿ ಶುಕ್ರವಾರ ಪೊಲ್ಲುದು ಕೋರೋಡು ಮಾತ್ರ ಕೊರ್ಕಯ ನಿಕ್ಕಿ ನಮ್ಮೊಂಜಿ ಏಪಲ್ ಇರಡನೆ ಕೊರ್ಪುನು ಅನ್ನಂದ್ ದಯ ಬಣ್ಣಗ ಈ ಟೈಲರ್ ಬೊಕ್ಕ ಬ್ಯೂಟಿ ಪಾರ್ಲರ್ ಅಕ್ಲೆಗ್ ಒಂಜಿ ಅವಿನಾಭಾವ ಸಂಬಂಧ ಉಂಡಿಯ ಅವು ತುಂಬು ಎಂಕ ಮದ್ಮಿನಿ ಗಂಟ ಇವಾಗ ಬಿಡುತ್ತೆ ನಿನ್ನ ಬನ್ನೆತ್ತು ಮಾರೈದಿ ದಯ ಬಣ್ಣಗ ಟೈಲರ್ ಯಾಲ ಕತ್ತಿರುವೆ ಇಲ್ಲ ಕತ್ತಿರು ಜನ ಯಾಲ ಕತ್ತಿರುವೆ ಬೊಕ್ಕ ಯಾಲ ಕತ್ತಿರ ಬತ್ತ ಕತ್ತಿರುವೆ ಆಡು ಒಂಜಾ ಪುಜಿ ದಾದಾ. ಈರು ಕುಂಟು ಪೊಲ್ಲುವರು ಅಂದು. ಎಂಗು ಕುಜಲ್ನು ಪೊಲ್ಲೆರ ಪುಂಡಿ ಐ ಕಟ್ಟುವನ್ ಪೇರ್ನೆ ಅಲ್ಲಿ ಓ ದೇವ ಕಟ್ಕೊಂತಿನ ಉಡುಪೇರಿ ಒಂಜಿ ಮಿಂಚು ಹಲೋ ಪಲ್ಲೆ ಇಂದು ಅನ್ನಂದು ಟೈಲರ್ ಹೀರೋ ಟೈಲರ್ ಅಣ್ಣ ಪಾಡೊಂದುಲ್ಲಾರ ಕಣ್ಣನಿ ಬಡಿದಿರಿ ರಡ್ಜಲ್ಲ ಪಾಡೊಂದುಲ್ಲಾರ ಆ ಒಂಜಿ ನರಕ್ಕದ ಕುಟುಂಬ ಒಟ್ಟಿಗೊಲ್ಲೊಂದು ಪಾಡ್ನು ಅವತ್ತು ಡ್ರೆಸ್ ಕೊಡ್ತ ಟ್ರಯಲ್ಗೆ ಪಾಡೊಂದುಲ್ಲಾರ ಅಂದು ಅಣ್ಣ ಇರ್ನ ಇಂಚ ಆತಂಡು ಇರ್ನ ಕರೆಕ್ಟ್ ಉಂಡಾ ಇಂದು ಅಣ್ಣ
ಬೊಡಿದಿನ ಎಂಚೊಂಡನ್ನ ಕದಗಿ ಬೊಡೆದಿನ ಎಂಚೊಡ್ತೀರ ಕಣ್ಣನಿದ್ದೀನಿ ಇರಗದೆ ಓ ಬೊಡಿದಿನ ರವಕ್ಕೆ ಎಂಚೊಂಡು ಒಂದು ಅದೇ ಕೆಕ್ಕಲು ಬತ್ತಲ ಕಾಪುಂಡು ಕುಲೆತ್ತ ಒಪ್ಪದ್ರ ಉಳ್ಳೆತ್ತ ಒಪ್ಪದ್ರ ನಿನ್ನ ಒಪ್ಪದ್ರ ಅದು ಬೊಕ್ಕ ಡೀಪ್ ಇಂಚಾತಂದು ನಲ್ಲ ಡೀಪ್ ಆವಡ ಎಂಚಿನಿ ಬೋರು ತೋಡು ಇರನ್ ಸಂಗತಿ ಮನ್ಪ್ಲನ್ನ ಬೊಡೆದಿ ರವಕ್ಕೆ ಪಾಡ್ನಾಗ ಒಂಜಿ ವಿಡಿಯೋ ಕಾಲ್ ಮಾಡ್ಲಿ ಅತ್ತ ಸಾರಿ ಅಣ್ಣ ಬ್ಲೌಸ್ ಪಾಡ್ ಹಿಡಿದು ಬೊಕ್ಕ ಒಂಜಿ ವಿಡಿಯೋ ಕಾಲ್ ಮಲ್ಪಲಿ ನಮ್ಮ ವಿಡಿಯೋಡೆ ಸರಿ ಮಲ್ತೆ ಕಟ್ಬಿಡು ಸರಿ ದೀಪೆ ಒಂಜಿ ಕೇನ್ ನಕಲು ಬೊಟ್ರಾರೆ ಪಂಪುನೇನ ವಿಡಿಯೋ ಬ್ಲೌಸ್ ಸರಿ ಮಲ್ನು ಪಂಡ ಸರಿ ಮಲ್ಪು ರಾಹುಲ್ ವಸಿಷ್ಠ ಎಂಚಿನಿ ಅತ್ತಿ ಯಾನೊಂಜಿ ಕೇನು ಇನ್ನೊಂಜಿ ಸರಿ ಕಟ್ಟದ ಬೇಲೆ ಇಜ್ಜತ್ತ ಪೂರ ಕಂಪ್ಲೇಂಟ್ ನಾನು ಇಂಚಿನ ಕಂಪ್ಲೇಂಟ್ ಇನಿ ಮುಟ್ಟ ಏನಾದ್ರು ಸ್ಟಿಚ್ ಮಲ್ಪ ಏನಕ್ಲಿ ಏರ್ ಆಂಡಲ ಒಂಜಿ ಕಂಪ್ಲೇಂಟ್ ಮಂತ್ ಯಾನ ಪೊಲ್ಲುನ ಡ್ರೆಸ್ ಪಿರಗ ಅಂತ ಟೈಲರ್ ನಮ್ಮನೆಗೆ ದಕ್ಕ ನಕ್ಲಿ ಏರ್ಲ ಇಜ್ಜಿ ಬಕ ಏರ್ಲ ಇಜ್ಜಿ ಒಂದು ಕಾಕಜಿದ ಕಟ್ಟ ತುಪೆ ಒಪ್ಪ ದೇವರೇ ಒಂದು ರಾಮಕ್ಕೆ ರವಕ್ಕೆ ಓ ದೇವರೇ ಅವ್ವ ಬಯ್ಯ ನಕಲು ಪೊಲ್ದಿನಿ यूपी दाखल बोल दिन यूपी दे ಅದು ಪಡತ ಆಪೆದೆ ಅದು ಪಡ ನೆಟೀರ್ ಪಲ್ಲೆ ಇಂಕುಂದು ಎದುರು ಓವಿ ಪಿರೋ ಉಂದು ಅತಿ ಆಮೇಲೆ ಸ್ಕೆನ್ನು ನೆನು ಪಾಂಡ ಎಂಚ ತೋಜು ಅವ ಪಾಡ್ನೆರ್ದು ಬಕ್ಕನೆ ಬನ್ನೋಡಾತಿ ನೆನು ಓಡೆ ಪಾಡ್ನು ಇಂದು ಸಾರಿ ಮೇಡಮ್ ಇಂದು ಇಂಚಾತನ ಬಂಡಾಯೆ ಒಂಜಿ ಸಾಲು ಕಲ್ಲು ಕಟ್ಟದು ಅಗರ್ ಕಟ್ಲೆ ಕಾತಿಂದು ನನ್ನಲ್ಲ ಡೀಪ್ ಮಾಡ ಅಂಜತಿ ರವಕ್ಕೆ ಪೊಲ್ನಾರ ಅತ್ತು ಕಲ್ಲು ಕಟ್ಟನಾರ ಗೋಡೆ ಕಟ್ಟನಾರ ಅತ್ತೆ ಪೊಂಜೆ ಬಂತು ನಲ್ಲ ಡೀಪ್ ಆವಡು ನನ್ನ ಡೀಪ್ ಅನ್ನಟ್ಟು ನೀರು ತಿಕ್ಕು ನೆಕ್ಕ ಸಂಗತಿ ಅನ್ಪುಗ ನನ್ನ ಮೂಜಿ ಸಾಲು ಕಲ್ಲು ಕಟ್ಟದು ಅಗಾರನ ಬಂದು ಅನ್ಪೆ ಟೈಲರ್ ಅತ್ತ ಮೇಸ್ತ್ರಿ ಅತ್ ಯಾನ್ ಒಂಜಿ ಪನ್ಪುನಿ ದಾಮಣ್ಣ ಈ ರೈನಟ್ಟು ಬುಡಿಯೆ ಓ ರವಕ್ಕೆ ಬಾಡ್ನ ಯಾನ ಫಂಕ್ಷನ್ ಪೋಯಿರಿತ್ತುಂಡು ಅವೆನ್ ಈ ರೈನಟ್ಟೋಸ್ಕರ ಬುಡಿಯೆ ಆಂಡಲೀರ್ ಮಲ್ಲ ಪನ್ಪರ ತೀರ್ ಮಲ್ಲ ಟೈಲರ್ ಅಂದೆ ಅಲ್ಲಂತ ಮಲ್ಲ ಟೈಲರ್ ಪನ್ಪರತ ಈರೆ ಒಂಜಿ ಪ್ಯಾಂಟ್ ಪೊಲ್ಲ ರೇತ್ ಪೊರ್ತು ಬೋಡಿಯೆ ರಡ್ಡು ಗಂಟೆ ಪ್ಯಾಂಟ್ ದೆ ದಕ್ವೆ ಅದತ್ತೆ ಪ್ಯಾಂಟ್ ಪೊಲ್ಲ ದಕ್ವೆ ಅಂಚನ ಚಟ್ಟಿಗೆ ಏತು ಪೊರ್ತು ಬೋಡು ಚಟ್ಟಿ ಅರ್ಧ ಗಂಟೆ ದೆ ದಕ್ಕು ಪೊಲ್ಲುದು ಆಂಡ ಎನ್ನ ಕಂಡನ ಒಂಜರ ತಿಂಗಳಾಂಡಿಡ ಕೊರ್ದು ಚಡ್ಡಿ ಓಂಡಿಯವು ಇರ್ನ ಕಂಡನ ಚಡ್ಡಿ ಓಂಡು ಬೊಲ್ಲದ ಚಡ್ಡಿ ಅವು ಸರಳುಂಡು ಸತ್ಯ ಸರಳ ಎನ್ನ ಕಂಡನ ಚಡ್ಡಿ ಕಂಡನ ಚಡ್ಡಿ ಆಂದೆ ಈರ್ ಪಾತ್ರ ಬಲ್ಲಿ ಓ ಮೇಡಮ್ ದಾದಾ ಈರತ ಬಂದಿನಿ ಎನ್ನ ಕಂಡನ ಚಡ್ಡಿ ಸರಳುಂಡು ಓ ದೇವರೇ ಸರಳಡುಂಡು ಬಂತಿನ ಅತ್ತೆ ಮೇಡಮ್ ಉಲೈ ಸರಳಡುಂಡು ನಾನು ಎಂಕ ಗೊತ್ತಾಯ್ತಿ ಸಾರಿ ಅವ ಆಂಡೆ ಸಾರಿ ಅಂತ ಕೋರಿ ಅವರ ಮನಿಪನ ಗುಲ್ಲು ನಿತ್ತಿ ಲಕ್ಕಿನಾತೇನದೆ ಇಜ್ಜಪ್ಪ ಯಾನ್ ಎಕಡೆ ಲಕ್ಕದೆ ಯಾನ್ ಪೇಸ್ ಪ್ಯಾಕ್ ರೆಡಿ ಮಲ್ಪನ ಫೇಸ್ ಪ್ಯಾಕ್ ಓ ದೇವರೇ ಈ ಬ್ರಷ್ ಹಿಡಿತೆ ಫೇಸ್ ಪ್ಯಾಕ್ ಮಾಡ್ನಾ ಎಬಿ ಯಾನ್ ಇನ್ನತ್ತಿ ಏಪಲ ನೇಟೆ ರೆಡಿ ಮಲ್ಪನ ನಿತ್ತಿ ಏರೆಗ್ ಮಾತ ಪಾರ್ದನ ಫೇಸ್ ಪ್ಯಾಕ್ ಅಕುಲ್ ಮಾತ ಸೈತೆ ಪಾಯರ್ನಾರ ಎಂಕಲ ಅವೇ ಪೂಡಿಗೆದಿ ಪಲ್ಲೆ ಕುಂದಿ ಏರೆಗಿತ್ತೆ ನಿಕ್ಕಿ ನೋ ಸತ್ಯ ಮರ್ಕಾಪ್ನತ ಪಾಸ್ ಏನ ಹೊಸ ಪೇಸ್ ಬೇಕಿದೆವು ನೀನ್ ಒಯ್ತ ಗೊತ್ತುಂಡ ಒಯ್ತದೆ ಗೋಂಕುದ ಗಂಗಾಸರನ ಮಾರಾಯ್ತಿ ಗಂಗಾಸರತ್ತಿ ಗೋಂಕುದ ಪೇಸ್ ಪ್ಯಾಕ್ ಈ ಪೇಸ್ ಪ್ಯಾಕ್ ನಿನ್ನ ಮಲ್ಲ ಮೋನಿಗೆ ಪಾಂಡ ನಿನ್ನ ಮೋನಿ ಕೆಂಪಾದ ಒಂಜಿ ಗೋಂಕುದಲೆ ಕಾಪುಣದಿ ಪಾಡ್ಗ ದಮ್ಮಯ್ಯ ಮಾರಾಯ್ತಿ ಮುರಣಿ ಒಂಜಿ ಸ್ಪೆಷಲ್ ಬಂದು ಆ ಬೆಲಕೈದ ಪಾರ್ದ ಮುಲ್ತು ಸೀದಾ ಇಲ್ಲಗ ಪೋಪೆ ಎಂಚಾತನ್ ಟೇಸ್ಟ್ ಅತ್ತೆ ಪೇಸ್ಟ್ ಅತಂದೆ ತರಣ್ಣ ಮುಲ್ತು ಸೀದಾ ಇಲ್ಲಗ ಪೋಪೆ ಊರುಡಿತಿನ ಮಾತಾ ಪೆತ್ತಲೆನ ಪಿರೌಡು ವೈತ ಬಸ್ ಎನ್ನ ಪೇಸ್ ಪ್ಯಾಕ್ ಪೆತ್ತಲೆಗೆ ಇಷ್ಟ ಮಂಡನಿನ ಇಷ್ಟಾತಿನತ್ತು ಆ ಬೆಲಕೈದ ಕಮ್ಮೆನಗ ಬೈದಿನಿ ಅತ್ತ ಅವು ಬೆಲಕೈದ ಕಮ್ಮನ ಖಂಡಿತ ವೈದಿನತ್ತಿ ಈ ತುಳುವೆ ಬೆಲಕೈ ಇಂತುದೇ ವೈದಿನಿ ಎನ್ನ ಸ್ಪೆಷಲ್ ಅಂಚೆನಿ ಎನ್ನ ಬತ್ತನಕ್ಲಿ ಇತ್ತೆ ತೋರದಕ್ಲಿ ತನ್ನ ಮಲ್ಲ ಐಟಮ್ ಈ ಬೆಲಕಾಯಿ ಕುಂಬಳಕಾಯಿ ಬಚ್ಚಂಕಾಯಿ ಬಕ ಸಪ್ರದಾಕ್ಲಿ ಬತ್ತಂಡ ಒಂದು ಲತ್ತನೆ ತುರ್ಕೆ ಬಕ ಈ ಬೆಂಡಿಕಾಯಿ ಬಕ ಕುದ್ಯದಾಕ್ಲಿ ನೋರಕಾಯಿ ಬೇಲೆ ಗಂಚೆ ಮತ್ತ ಮಕ್ಕರ ಮಲ್ಪೆರ ಬಲ್ಲಿ ಒಂದು ಪಲ್ಲಕ್ಕೆ ಅಂದಾಯ್ ಬೈದಿನಿ ಫನಿಗೆ ರವಕ್ಕೆ ಗತ್ತ
HMC ಚಡ್ಡಿಗ ಚಡ್ಡಿ ನಿನ್ನ ಮಂಡೆ ನಿನ್ನ ಬಕ. ಚತ್ತು ಬಕ. ಯಾನುಜಿ ಪಂದಿತ್ತ ತೊಂಜೆ ಕಾಸ್ದ ಮೇಡ ಮುಲ್ಲರ್ ಪಂದು ಓ ಅರೆಲ್ಲ ವೈದೆನ್ ಲೆತ್ರ ಮೇದರ ಓಲಿ ಓಲಿ ಆರ್ ಪಿದೆ ಸೋಡಡು ಕುಲ್ದೇರ್ ಸೋಡೋಡು ಕುಲ್ದಿನತ್ತ ಸೋಡಾ ಪರ್ಪುನತ್ತ ಆರ್ ಪಿದೆ ಸೋಡ ಕುಲ್ದೇರ್ ವಾ ಮರ್ಲಿದಿ ಸೋಡ ಅಡ್ಕೊಂಡ ಸೋಡದ ಬಾಟ್ಲಿ ಪೊಡಿಯ ಒಂದವು ಅವು ಕಾರ್ ಸೋಡಾ ಯಪ್ಪ ಮೊಲೆ ನೀದಿ ಒಂದು ಮಹಿಳಾ ಮಂಡಲದ ಮಲ್ತೀನಿ ಅವು ಸೋಡನ ಗುಡುಪನ ಸ್ಕೋಡಾ ಐಟ್ ಕುಲ್ದೇರ್ದಿ ಆಯ್ಕೊಳ್ತೀರ ಒಂದು ಕರೀನಾ ಒರಿನಾ ఓరినాతదే పుదర్ కరీనా కరీనా ఉండు బర మంగమ్మ మంగమ్మ ఏం పిల్లడు పక్కనే ఉంటాడమ్మ పట్టించుకోడు రంగమ్మ మంగమ్మ ఏం పిల్లడు పక్కనే హాయ్ అక్క అలాది ఈ పొంజోయిన నక్క అని పనుపును ఓ దేవర్ దిన నక్క అందతదే ఏను నా ఆంటీందలెప్పును అంచనే తోజు ఎప్పడ పల్లెక మేడం ఈర్ మ్యారీడే దాది యారు ని మ్యారీడ్ అయ్యాక తూజువినా ఇజ్జప్ప నాలు పెద్ది లెక్క తోజు అంచ తోజింది పనుపున ఎంక దాలాత ప్రాయ ఆత చెప్ప ఎంక జస్ట్ 28 ಇಂದು 28 ಏತ್ ವರ್ಷಕ್ಕೆ ದುಂಬು ಜಸ್ಟ್ ನೌ ಎಂಚಿನ ಸ್ಟೇಟಸ್ ಬಾಡು ಜಸ್ಟ್ ನೌ ಗೊತ್ತಾವ ಜತೆ ಅವು ಪುರ ಗಾಡ್ ಗಿಫ್ಟ್ ದೇವರನ ಜೋ ಗಾಡ್ ಗಿಫ್ಟ್ ಅತ್ತವು ಅವು ಸಾಪ ಓಕೆ ಪಲ್ಲಕ ಮೇಡಮ್ ಇರ್ನ ಪುದರ್ ದಾದಿ ಸ್ಟುಪಿಡ್ ವಾವ್ ಫಂಟಾಸ್ಟಿಕ್ ಮಾರ್ಬಲಸ್ ಪುದರ್ ದಾದಿ ಸ್ಟುಪಿಡ್ ಚಕಿ ಅವನಿಗೆ ನೆರ್ನಿ ಸ್ಟುಪಿಡ್ ಆ ಟೈಪ್ ದಲ್ಲ ನೇರಡೆ ಉಂಡು ವಾ ಭಯಂಕರ ಉಂಡು ದಾಯಿಗೆ ನೇರ್ನಿ ದೈ దాది రంజవరి పంపి ఇందే ఆంటీ ఇరే బండ్రేపుజి దాదా ఆంటీ దది వా అరే నారు మేరుందిలే పొర్చిదే ఆలు మోలు పనుపో ಆಲ್ಮೋಲ್ ಪನೋಡು ಅಂಡ ಸತ್ಯ ಪನ್ಪೆ ಇನ್ನು ಗೊತ್ತಾಂಡಿ ವಿಷಯ ಈ ಮೋನೆರ್ದಿ ಈ ಮೋನೆ ಅವು ನನ್ನ ಸತ್ತುಲ ಅಂಚ ಬುಲಿಪೋಜಿ ಇದ್ದೆ ಆರು ಮೇರಂದೆ ಪೆರಬೆಲ್ಲಿ ಆಲ್ಮೋಲ್ ಪನೋಡು ಇತ್ತೆ ತೂಲ ನೆರಿ ಓ ಕುದುರೆ ನಿನ್ನ ಪುದರಿನ್ಯದಿ ಅಂಜಗೆ ಲಂಚ ಖುಷಿ ಆಗ್ಬಿಟ್ಟು ಎನ್ನ ಪುದರ್ ಕರೀನಾ ಬಾಯ್ಸ್ ನಕಲು ಮಾತಿರ್ಲೆ ನಾನು ಕರಿ ಇಂದಲೆ ಬಕ ಗರ್ಲ್ಸ್ ನಕಲಿ ಮಜಿ ಇಂದಲೆಪ್ಪುನು ಬಕ ಜೋಕುಲು ಅಜ್ಜಿ ಇಂದಲೆಪ್ಪುನು അപ്പം ഇത്തിരി പേസ് പാക്ക് ബൈദിന പേസ് പാക്ക് പൊരുൾ ಬಿಟ್ಟು ಬತ್ತದಾಂಡ್ ನನ್ನ ಟೆನ್ಷನ್ ಇಚ್ಚಿ ಇತ್ತಿರ್ನ ಪ್ರಾಯ ಎತ್ತು ಬಣ್ಣಿನಿ ಜಸ್ಟ್ 28 ನನ್ನ 28 ಭರ್ತದಾಕ್ಲೆ ಎಂಚಿ ನನ್ನ 28 ವಿಷಯ ನೀ ದೆಪ್ಪರ ಬೆಲೆ ಇಡೆ ಬತ್ತದಾಂಡತ ಅಡೆ ಪೊಕ್ಕುದ ಇಡೆ ಪಿದೆ ಬನ್ನಾಗ ಇರ್ನ ಪ್ರಾಯ 18 ಅದೇ 20 ಮಡಿಯಾನ ಆಂಟಿ ಆಲೆ ಕೊಡ 18 ಮಡಿಯಾನ ಅಜ್ಜಾಪೆನ ಇಪ್ಪಡ ಚಾನ್ಸಿನ ವಯಸ್ಸು ಅಲ್ಲ ಗಾಮಣ್ಣಿಂಚಿ ಬರೋದು ಅಲ್ಲಿ ಚಟ್ಟಿ ಬಿಡ್ಲಿ ಚಟ್ಟಿದ ವಿಷಯ ಬಿಡ್ಲಿ ಅಲೆ ಬೈದಿಲ್ಲ ಮೂರನಿ ಬರ್ರವಂತೆ ವರ್ಷ ಬರ್ಪನೆ ಇದು ಬತ್ತು ದೆತ್ತು ಬಾರ್ದ ಇನಿ ಬೈದೆತ್ತ ತಾರೈ ದೆಪ್ಪುನೆ ತಾರೈ ದೆಪ್ಪನತ್ತು ಎನ್ನ ಅದೇ ಗುರ್ತುಂಡಿ ಬಲ್ನೇಕ ಏರ್ ಜನ ಇರ್ ಅಮ್ಮತ ಹೆಚ್ಚಿನೆ ಯಾರ ಅಮ್ಮಲಕ ತೋಜುವೇನ ಮೀಸೆತ್ತಿನ ಅಮ್ಮೇರಿ ಅಮ್ಮಲ ತಪ್ಪಲತ್ತು ಎನ್ನ ಬ್ಯೂಟಿ ಪಾರ್ಲರ್ ಬೈದಿನ ಹೊಸ ಕಸ್ಟಮರ್ ಕರೀನಾ ಕಪೂರ್ ಇದು ಒರಿನ ಸಪೂರ ಅಂಚತ್ತು ಬೇಸ್ ಬ್ಯಾಕ್ ಬೈದಿ ಬೇಸ್ ಬ್ಯಾಕ್ ಇದು ಲಾಸ್ಟ್ ಬ್ಯಾಕ್ ರೆಡಿ ಆಗ್ತದೆ ಮೋನೆಡಿ ನೆರಿ ಉಂಡು ರಡ್ಡಿ ಇಸ್ತ್ರಿ ಬೆಟ್ಟಿಗೆ ಇಂಚೆ ಮಾಡೋಡು ಎಂಚಿನೆ ಎಂಕದಲ್ಲ ಆತ ಪ್ರಾಯ ಆತ ಜಪ್ಪ ಎಂಕ ಜಸ್ಟ್ 28 ಎನ್ಪತ್ರೆಡ್ಡ ತಲೆಕೊಂಡು ಮಾರ ನದೇ ಓ ಕರೀನಾ ಇವನ್ ಬೇಳೆ ಅಲ್ಪ ಈ ಉಲೈ ಪೋಡು ಮೀದ್ ರೆಡಿ ಆವಡು ಬಕ ರಡ್ಡು ತಾರೈದ ಗಡಿ ಆವಡು ಕೊಲಸಿದ ಕೊಡಿ ಆವಡು ಇಂಚ ಮುರ್ಕಾದು ಬುಡೋಡು ಪಂಡೇನ ಕುಟುಂಬದವು ಪುಣಾತೆದು ಅಂಚತ್ತಿ ಬಕ ಯಾನು ಸಿಸ್ಟಮ್ಯಾಟಿಕ್ ಅದು ಪನ್ನಿ ನೆ ಕರೀನಾ ಈ ಉಲೈ ಪೋದು ಮೀದ್ ರೆಡಿ ಅಲ್ಲ ಓ ಮೀದ್ ರೆಡಿ ಆವಡು ಅಪ್ಪ ನಂದು ಬೆಂದಿರು ಎಂಚ ಬೆಂದಿರು ಅಂದಪ್ಪ ಅವು ಬೆಂದಿರು ಓ ಅವು ತರ ಹೊಡೆದ ಇಲ್ಲ ಅಪ್ಪನ ಮೇರೆ ಆಡಳಿತ ಮುಕ್ತೇಸ್ತೀರಿ ಅವು ಆಡಳಿತ ಮುಕ್ತೇಶ್ವರ ರತ್ತು ಸುರೇಶ್ ಮಂಜೇಶ್ವರ್ ಬೊಕ್ಕ ತಿಕ್ಕಲಿ ಎಂಚಿನ ವಸ್ತಿ ಇರ್ನ ಲೈಫ್ ಸೆಟ್ಲ್ ಅಂಜಿ ಓಕೆ ಆಯ್ತಾ ಪುದರ ಎಂಜಿನ ಮಾಡಿನಿ ಕರೀನಾ ಇದು ಕರೀನಾ ತಪ್ಪ ಪೊದು ಬರಂದೆ ಓರಿನ ಬರ್ತೇವೆ ಅಲ್ಲ ಹೋಯ್ ಬೇಗ ಆಯ್ಕೊಂಡು ಅಂತ ಮುಗಿಕ್ತಿ
ಒಂದು ನಿಮಿಷ ಆಂಡ್ ಇತ್ತೆಲ್ಲ ಇಂಕಾಂಡ್ దాదా ಆಧಾರ್ಲ ಪಾನ್ಲ ಡಿ ಯಾ ಮುರಣಿ ಪ್ಯಾಂಟ್ ದರಿ ದುಕ್ ಪತಂದು ಬತ್ತಿನ ಅತ್ತಿ ಪ್ಯಾಂಟಿಗೆ ಜಿಪ್ ವಾಟರ್ ಕನದೆ ಎಂಕಿ ಬಿಸಿ ಉಂಡು ಬೇತ ಟೇಲರ್ ನಡೆ ಬಿಡ್ದೆ ಆಯ್ ಮಂಗೆ ದೀತಿನ ಜಿಂದ್ ದಾದಾ ಜಿಪ್ಪು ಹೌದಾ ವಾ ಟೈಲರ್ ಅಪ್ಪ ಒಂಜಿ ಜಿಪ್ ದಿ ಒಂದ ಪ್ಯಾಂಟ್ ಬಲ್ ವಾ ಟೈಲರ್ ಕಣ್ಣು ಪುಡಾಯಿನ ಟೈಲರ್ ಪ್ಯಾಂಟಿಗೆ ಜಿಪ್ ದಿ ಓಡೆ ದಿ ಒಂದ ವಾ ಟೈಲರ್ ಅಂದಿ ನಿನ್ನ ಪ್ಯಾಂಟಿಗೆನಾ ಮಲ್ಲಾಗತ್ಯ ಅಂದಲ್ಲ ತೋಜ್ಜಿ ಅದಾದ ಬಂದ್ಬಿಡಿತ್ತೆ ದಯಬಣ್ಣ ಇದು ಹಾಲ್ಡ್ ಎಂಟ್ರಿ ಎಕ್ಸಿಟ್ ಇಂದಿ ಬೆರ್ದಾಗಿ ಹೋಯರೆ ಬರಿಯರೆ ಉಲೇಡ್ ಜನನೇ ಜಿಂದ ಅಗತ್ಯ ಉಂಡೆ ಅಗತ್ಯ ಇತ್ತಿನ ದೀಕವಣ್ಣ ದಾತಿ ದೀಪರತೆ ಅವ ಬೇಗ ದೀಲೆ ನಾನು ರಪ್ಪ ಪೋದು ಬರ್ಪೇವೆ ಓ ದಾದಾ ಮಾರದಿ ಕಾಪುದು ಬರ್ತುನ ಕಾಪಡ ದತ್ತಿ ಕಲರ್ ಕಡ್ದತ್ತಿ ಮತ್ತೆ ಕಾಪದ ಬೇರೆ ಬುನ್ಯೋರ್ದ ಲಕ್ಕದ ಬತ್ತಲಕ್ಕ ಸಾರಿ ಮೇರೆಗೆ ಅಣ್ಣ ಸಾರಿ ಅಣ್ಣ ಅಣ್ಣ ಅಕ್ಕ ಎಂಚಿನ ಓಲತ್ತ ಭವಾನಿ ಶಂಕರಿ ಕರೆಕ್ಟ್ ಬಲ್ಲೆ ಭವಾನಿಯ ಶಂಕರ ರೆಡ್ ಲೈಟ್ ಉಂಡು ತುಕ ಸರಿ ತುಕ ಈ ಮೇಲ್ಪತಿಕ್ ಬೇ ಅದ ಭವಾನಿ ಶಂಕರ್ ಎತ್ತ ಒಂದು ದಾದ ಬೇಲೆ ದಾದ ನಿಕ್ ಬೇಲಿಜ್ಜಿ ಬೇಲೆಜ್ಜಿ ಇಂಚ ರಾತ್ರಿ ಪಗಲು ಅಂಚಿ ನೀ ತಿರುಗೊಂದಿತ್ತನ ಬೇಲೆ ದಿಕ್ಕೊಂಡೆ ನಿಕ್ಕ ಬ್ಯೂಟಿ ಪಾರ್ಲರ್ ಕುಲ್ಲವಲಿಯ ಎಂಚ ನಿಕ್ಕ ಕುಲ್ಲವಲಿ ಕೊಡ್ಚಪ್ಪ ಯಾನಿತೆ ಬ್ಯೂಟಿ ಪಾರ್ಲರ್ ಮಲ್ತೊಂದು ಒಂಜಿ ರಟ್ಟು ಬರ್ತು ಉನ್ನೊಂದಲ್ಲೇ ಇಂದು ಬತ್ತ ನಾನ ಬಡ್ಚಿ ಕಾಲಿಗುಲ್ನ ಬಡ್ಚಿಂದು ಅತ್ತಿ ಈರೆಗ್ ಬೇಲೆಗೆ ಜನ ಹೊಡೆದು ಬಂದಿತ್ತಾರ ಎಂಕ್ ಬೇಲೆಗೆ ಜನ ಬೇಗ ಬೊಲ್ಲರ ಗೊತ್ತುಂಡ ಎಂಚಿನ ಪೊಲ್ಲೆರ ಗೊತ್ತು ನಮೆ ತಾನೇ ಗೊತ್ತಿ ಜಂದೆ ಪೊಲ್ಲೆರ ಗೊತ್ತು ಒಟ್ರಾಸಿ ಪೊಲ್ನತ್ತಿ ಪೊಲ್ಲು ನೆಡ್ ತುಂಬ ಕುಲ್ಲೆರ ಕಲ್ಪಡು ತಾನೇ ಗೊತ್ತಿ ಜಂದೆ ಕುಲ್ಲೆರ ಗೊತ್ತು ನತ ಕುಲ್ಲಿಗೆ ನಿಂದ ಮಿಷನ್ ಎದುರು ಕುಲ್ಲೆರ ಬಣ್ಣಿ ಓದು ಕತ್ರಿ ಪಾರ್ಕಡು ಕುಲ್ಲೆರ ಬಣ್ಣ ಸರಿ ಕುಲ್ಲರ ಗೊತ್ತು ಮಂಡು ಹಾ ನಿಕ್ಕ ಸೂಜಿ ಬತ್ತಾರ ಗೊತ್ತುಂಡ ತಾನೇ ಗೊತ್ತಿ ಜಂದೆ ಇಂಚ ಓ ದಾದ ಕೊಡೆ ಬತ್ತುನ್ನ ಸೂಜಿ ಸಪುರಪ್ಪು ಇಂಚ ಬತ್ತುನು ಹಾ ನೂಲು ಬಾಡ್ರೆ ಗೊತ್ತುಂಡ ತಾನೇ ಗೊತ್ತಿ ಜಂದೆ ಇಂಚ ಸುರುಕು ನೂಲುನು ರಡ್ಡು ಸತಿ ಜುಂಬಡು ಸೂಜಿನತ್ತಪ್ಪ ನೂಲುನು ಹಾ ಬೊಕ್ಕ ಐದು ಬೊಕ್ಕ ನೂಲುನು ಒಯ್ಪಡು ಬೊಕ್ಕ ಪೊಲ್ಲು ನಿಂಚ ಪೊಲ್ಲಿನ ತಾಲಿಜಿ ಇಂಚ ಮತ್ತನಾದೆ ಓ ದೇವರೆಂದು ನೇ ಪೊಲ್ಲು ನೆಡ್ ತುಂಬ ಪಾಡ್ರೆಜ್ಜ ಸೂಜಿಗೆ ಪಾಡ್ರೆಜ್ಜ ಸೂಜಿಗೆ ಪಾಡ್ದಿ ಮರತಿ ಬತ್ತನ್ ಪಾಡಿ ಇಂಚ ಮೆಲಾನೆ ಸೂಜಿಗೆ ಪಾಡೋಡು ಪೋಂಡ್ ಪೋಡ ಪೋಂಡತ ಇಂಕಂತ ಜಾತಿಜಿ ಎನ್ನ ಕಣ್ಣು ಪುಡತಿನ ತೋಜುನ್ ಪೋಂಡ್ ಐದು ಬೊಕ್ಕ ಒಯ್ಪಡು ಆಡತ ಗುಬ್ಬಿದಿಯರೆ ಗೊತ್ತುಂಡ ತಾನೇ ಗೊತ್ತಿ ಜಂದೆ ಗೊತ್ತುಂಡ ಗುಬ್ಬಿದಿಯರೆ ಹಾ ಅವೊಂಜಿ ತೋಡಿ ಗುಬ್ಬಿದಿಯರೆ ಗೊತ್ತಿತ್ತಿನ ತೋಡು ಇಂದ ಆಡತೆ ಗುಬ್ಬಿದಿಲ್ಲ ಏತ್ ಗೊಬ್ಬಿದು ಒಂಜಿ ಅವತ ದಾದು ದಿಯೆ ಕುಟುಂಬದಾಗ ತಟ್ಟಿಡ್ದಿ ಇನ್ನೈ ಗುಬ್ಬಿ ಇಂಚ ದಿಯರೆ ಗೊತ್ತುಂಡ ಅವನ್ನೇನು ಇಂಚ ಪೊಲ್ಲೆರ ಮೇ ಪೊಲ್ಲೆರ ಗೊತ್ತು ನನಗೆ ಅವ್ ಗೊತ್ತಾಪುಂಡು ಗೊತ್ತು ನಿಗೆತ್ತ ಕೊಂಚೂರು ಕಲ್ಪಣ್ಣಾಂಡಿ ಕಲ್ಪಗೆ ಕಲ್ತ ನೆಟ್ಟ ಟೈಲರ್ ಆಪುಲಿ ಆಂಡ ಇಂಕ ಡೌಟಿ ದೇ ಈ ನೆಟ ನೇನು ಮಾತಾ ತೀಂಡರಿಗೆ ಬೇರಾವ ಅವ ಅಂಚ ಪಂಡದೆ ಆತನ ಮಾರ ಇನಿ ಮೆಕ್ಲಿ ಪಿರಬುರಿಯರ ಕಾರಣ ನಮ್ಮನೆ ಮೆಕ್ಲಿ ಬೇಲೆ ಕೊರಂದೆ ಮೆಕ್ಲಿ ಬೇತೆ ಬೇಲೆ ಜಪ್ಪರ ಕಾರಣ ನಮ್ಮನೆಯ ಇನಿ ಸಾದಿ ಬಿದ್ದಿರಿ ಮೆಕ್ಲಿ ಟೋಲ್ ಗೇಟ್ ದಲ್ಪ ಮಾರ್ಗದ ಬೇಡ ಉಂತರ ಕಾರಣ ಏರಿ ನಮ್ಮನೆ ಬೇಲೆ ಕೊರಂದೆ ನಮ್ಮನೆ ಮಲ್ತೇನೆ ನಕ್ಲೇನಿ ಸರಿಯಾನ ಬೇಲೆ ಕೊರ ಇಂಚಿನಕ್ಲು ಏತೋ ಮಲ್ಲ ಬೇಲೆ ಮಂತ ನಕ್ಲು ಇಜ್ಜೇರ ಏತೋ ಜನ ಉಳ್ಳೇರು ಇಂಚಿನ ಬೇಲೆ ಮಂತ ನಕ್ಲು ಉಳ್ಳೇರು ನಮ್ಮ ಬೇಲೆ ಕೊರಂದ ಇಂಚ ಅಣ್ಣ ಬೇಜಾರು ಅಪ್ಪನ ಅವತ್ತು ಮಾರ ಮೆಕ್ಕಲು ಇಂಚಿನ ಮಲ್ತದ ಕಾಸು ಮಲ್ಪೇರು ಪಂಡು ದೀನಿ ಸಮಾಜೋಡು ಬೆನಿಯರ ತೀರಂದ ಬೆರಿ ಬಗ್ಗಂದ್ರೆ ಕೆಲವು ಜವನಿಯರು ಮೆಕ್ಕಲೇನು ತೂದು ನಂಕ್ಲ ಕಾಸು ಮಲ್ಪೇರು ಏಸಬಾರ್ದು ಸಾದಿರ್ ನಟ್ಟೋತ ಅವು ಬೇಜಾರು ಅಪ್ಪನ ಅಂಚ ಮನ್ಪೇರವಲ್ಲಿ ಗೊತ್ತಾನತ ಈಗ ಇತ್ತನಿಕ್ ಬೇಲೆ ತಿಕ್ಕನತ ನಿಕ್ಕ ಬೇಲೆ ಹ್ಯಾಂಗ್ ಕೊರ್ಪ ಬೇಲೆ ಉಂಡತೆ ಬೇಲೆ ಕೊರ್ಕ ಯಾನ್ ಬರ್ಪೇವೆ ಸ್ವರ ಒಂಚೂರು ಚೇಂಜ್ ಒಂದು ಪೊಡಿಜಿನ ಬೇಗ ಆಯ್ತಿನಲ್ಲಿ ಸೆಕೆಂಡ್ ಕೊರ್ರೆ ರೆಡಿ ಬೇಲೆ ತಿಕ್ಕನ ಆಂಡತ್ತ ಈರೊಂಜಿ ಜನಕ್ಕೆ ಬೇಲೆ ಕೊರಿಯರು ಎನ್ನೊಂಜಿ ಬೇಲೆಗೆ ರೆಡಿ ಆಂಡು ಯಾನ್ ಎಕಡೆ ಮೇಕಪ್ ಅಂತ ಬತ್ತೆತ್ತ ಯಾನೊಂಜಿ ಉಡಾವಣೆಗೆ ರೆಡಿ ಮಲ್ತೆ ಉಡಾವಣೆ ಮುಲ್ಬತ್ತು ಪುಡಾವಣೆ ಎತ್ತದು ಇನ್ನ ಹೊಸ ಎಕ್ಸ್ಪರಿಮೆಂಟ್ ಎನ್ನ ತುಲೆ ಟ್ಯಾಲೆಂಟ್ ತುಲೆ ಥ್ಯಾಂಕ್ಸ್ ಥ್ಯಾಂಕ್ ಯು 15 ವರ್ಷ ಟ್ಯಾನ್ ಕಾರ್ ಬತ್ತು ತುಲೆಗೆ ಪ್ರಾಯ ಏತೈಕಿತ್ತೆ ಎಂಜ ಟ್ಯಾಲೆಂಟ್ ತುಲಿ ಈ ಕಡೆ ಇಡೆ ಬನ್ನಾಗ 20 ಮೆತ್ತನೆ ಇತ್ತೆ ಮುಲ್ತೆ ಪೋನಾಗ 18 ಮಗ ಜಬ್ಡಾದಿ ನನ ಇಲ್ಲಿ ಅವನ್ ಪೇರ ಬೋರ್ಚಿ ತೊಟ್ಟಿಲ್ ಬಾಟ್ರೆ ದಿಕ್ಕು ತೊಟ್ಟಿಲ್ ಬಾಟಲತ್ತಿ ಕಾರ್ ಬಿದೆ ಊರ್ನೆತ್ತ ನಂಜಿದ ಬಾರಿ ಖುಷಿ ಆತೇನೆ ಥ್ಯಾಂಕ್ಸ್ ನಂತರ ಉಂತಿರತ್ತ ಅಂಚೆ ತೋಜ್ಜತೆ ಜಪ್ಪ ಸರಿ
ಸರಿ ಸರಿ ಇಂದು ಇನ್ನು ಏತಾಂಡಿ ಇದೇಗೆ ನಾನು ಸತ್ಯ ಪನ್ಪೆ ಬಾಕಿ ದಾಖಲೆ ಕಂಡ ಜಾಸ್ತಿ ಪನ್ವೆ ಇದೇ ಕಂಡ ಪದ್ರಾಡು ಸಾರ ಪಾನ್ಸುಡು ಮಿನಿ ರೇಟ್ ಜಾಸ್ತಿ ಮಂತಾರೆ ಅಂಚ ಮನಿ ಪೊಚ್ಚಿ ಕಾಸು ಉಂಡತ್ತ ಒಯ್ಪು ಗಂಚಿ ಮಸ್ತ್ ಚೀಪ್ ಅಂಡಿ ಅದೇ ಕಮ್ಮಿ ಮಲ್ತೆ 13 ಕೊರ್ಕ 13 ಓ ದೇವ 15 ಬಂತು ಇರುವ ಕೊಡ್ತೀವಿ ಫಂಕ್ಷನ್ ಗೊತ್ತಾಗಿದೆ ಇತ್ತೆ ವಿಷಯ ಗೊತ್ತಿಲ್ಲ ಈ ರೀತಿ ಶೋಕ ಅದು ಪಿದಾಡ್ತಾರೆ ಈರೊಂಜಿ ಎಲ್ಲೆಲ್ಲೇ ಫಂಕ್ಷನ್ ಮಾತ ಪಿದಾಡ್ತಾರೆ ಓಲಾಂಡಲ ಬರ್ತ್ಡೇ ಆದಿತ್ತು ಅತ್ತಪ್ಪ ಅಂಚನ ಬಯಕೆ ಅತ್ತಪ್ಪ ಯಾಕೆ ನೀನ ಬಯಕೆ ಮತ್ತೆ ಇಂಚ ರೆಡಿ ಅಪ್ಪರ ಬಯಕೆ ಅತ್ತೆ ಹೆಚ್ಚಿನ ಅಂಶ ಎಂಗೇಜ್ಮೆಂಟ್ ಆದಿತ್ತು ಅತ್ತಪ್ಪ ಅಪ್ಪಗೊಂದು ಅಡ್ಜಸ್ಟ್ಮೆಂಟ್ ಅತ್ತಪ್ಪ ಎಂಗೇಜ್ಮೆಂಟ್ ಅಂಚಿನ ಎಲ್ಲೆಲ್ಲೇ ಫಂಕ್ಷನ್ ಗತ್ತೆ ಹೆಚ್ಚಿನ ಅಂಶ ಮದಿಮೆದ ರಿಸೆಪ್ಷನ್ ಆದಿತ್ತು ಅತ್ತಪ್ಪ ಬೊಕ್ಕ ಸಾವುಗು ಸಾವುಗು ಬೊಕ್ಕ ಮೇಕಪ್ ದೈನಕ್ಕೆ ಸಾವುಗ ಸನ್ ಪ್ರೀಮಿಯಂ ರಿಫೈನ್ಡ್ ಸನ್ಫ್ಲವರ್ ಆಯಿಲ್ ಅರ್ಪಣೆ ಮಲ್ಪನ ಕಾಮಿಡಿ ಪ್ರೀಮಿಯರ್ ಲೀಗ್ ನೆಟ್ ನಮ್ಮ ಗೋಲ್ಡನ್ ಪಾಪಿ ಟೀಮ್ ಬಾರಿ ಶೋಕದ ಒಂಜಿ ಪರ್ಫಾರ್ಮೆನ್ಸ್ ಕೊರಿಯರ್ ಸೊ ಒಂಜಿ ಜೋರ್ದ ತಾಟಿ ಕೊರಡು ಒಂದು ಬಂದು ವಿನಂತಿ ಮಲ್ತೊಂದುಲ್ಲ ಜಾಸ್ತಿ ಪೊನ್ನುಲೆ ತೋಜೊಂದುಲ್ಲೇರು ನೆಟ್ ಸಾರಿ ಪೊಂಜೋಲ್ಲೆ ತೋಜೊಂದುಲ್ಲೇರು ಪೊನ್ನುಲೆ ತೋಜೊಂದುಲ್ಲೇರು ಶಶಿ ಸರ್ ಸುರುಕಾದ ಪನ್ಪೇರು ಪರ್ಫಾರ್ಮೆನ್ಸ್ ಎಂಚ ಆ್ಯಂಡ್ ಗೋಲ್ಡನ್ ಪಾಪಿದ ಬಗ್ಗೆ ಒಂಜಿ ಪರಿಪೂರ್ಣ ಒಂಜಿ ವೇದಿಕೆಗೆ ಪರಿಪೂರ್ಣವಾಯಿನಂಚಿನ ಒಂಜಿ ಪ್ರಾಹಸನನ್ನು ಕೊಡ್ತಾರೆ ದಯಬನ್ನಗ ಒಂಜಿ ರಂಗ ಪರಿಕರ ಆವಡು ತರ ಪ್ರಾಪರ್ಟೀಸ್ ಆವಡು ಐತ ಬಗ್ಗೆ ಮಸ್ತ್ ಪರ್ಟಿಕ್ಯುಲರ್ ಆದುಲ್ಲೇರು ಸುರೇಶ್ ಮಂಜೇಶ್ವರ್ ಅಂತೂ ಐತ ಬಗ್ಗೆ ಐಕೆ ಆರ್ನ ಡ್ರೆಸ್ ಆವಡು ಅತನ ಆ ಮೆಷಿನ್ ಆವಡು ಸ್ಟಿಚಿಂಗ್ ಮೆಷಿನ್ ಅವನು ತುಂಬೊಂದು ಬರ್ತದೆ ನಿಜವಾದ ಅಗತ್ಯಜಿ ಖಾಲಿ ಒಂಜಿ ಸಿಂಬಾಲಿಕ್ ಆದ ಇಂಚಿನ ಒಂಜಿ ಮೂಲು ಉಂಡು ಪನ್ಪನೆ ತೋಜ್ಪಾವಲಿ ಬಟ್ ಅವು ಆತ್ ಪರ್ಟಿಕ್ಯುಲರ್ ಆದ ಜನಕ್ಲೆಗ್ ತೋಜ್ಪಾಡು ಪನ್ಪನ ಭಾವನೆ ಉಂಡು ದಯಪನ್ನಗ ಆರೊಂಜಿ ಪ್ರಸಿದ್ಧ ರಂಗಕರ್ಮಿಲ ಅಂದು ಅಂಚಾಯ್ ನಡೆದವರ ಆತ್ ಪರ್ಫೆಕ್ಷನಿಸ್ಟ್ ಆರ್ ಐತ ಬಗ್ಗೆ ಹಿಂಗೆ ಮಸ್ತ್ ಖುಷಿ ಉಂಡು ಸುರೇಶ್ ಮಂಜೇಶ್ವರ ಅಭಿನಂದನೆ ಇರಿಗೆ ಸವಿ ಒಂಜಿ ಪರ್ಫೆಕ್ಟ್ ಒಂಜಿ ಡ್ರೆಸ್ಸಿಂಗ್ ಸೆನ್ಸ್ ಬೊಕ್ಕ ಸವ್ಯನ ಆ ಬ್ಯೂಟಿ ಪಾರ್ಲರ್ದು ಒಂಜಿ ಎಂಚಿನ ಲುಕ್ ಉಂಡು ಬೊಕ್ಕ ಐಕ್ ಸರಿಯಾದ ಮ್ಯಾನ್ರಿಸಮ್ ಕಡೇ ಮುಟ್ಟಲ್ಲ ಹೊರ್ತೊಂದು ಬೈದಾರೆ ಅವೇನು ನಿಖುಲ್ 2 ಜನ ಭಾರಿ ಎಡ್ಡೆ ಪರ್ಫಾರ್ಮೆನ್ಸ್ ಮಾಡ್ತಾರೆ ಬಾಕಿ 2 ಜನ ಇಂಕ್ ಇಂಬೇರ್ನ ಹೊಸ ಪರಿಚಯ ಒಂದು ಹರ್ಷಿತ್ ಶೆಟ್ಟಿ ಕೌಡೂರು ಎಡ್ಡೆ ಪರ್ಫಾರ್ಮೆನ್ಸ್ ಭಾರಿ ಖುಷಿ ಅಂಡು ಎಡ್ಡೆ ಕಾನ್ಫಿಡೆನ್ಸ್ ಪರ್ಫಾರ್ಮೆನ್ಸ್ ಉಂಡು ಬೊಕ್ಕ ಪಂಚ್ ಕೊರ್ಪುನಲ್ಲ ಎಡ್ಡೆ ಉಂಡು ಸ್ಟೈಲ್ ಎಡ್ಡೆ ಉಂಡು ಆಯ್ನ ಹಿಡ್ದವರ ಒಂಜಿ ಭಾರಿ ಗಟ್ಟಿದ ಟೀಮ್ ಆವೊಂದುಂಡು ಸುರೇಶ್ನ ಅಭಿನಂದನೆ ಸವ್ಯಸಾಚಿ ಬೊಕ್ಕ ಸವ್ಯಸಾಚಿಂದ ಬರ್ಪುಣ ಅಭಿನಂದನೆ ಮಾತಾಡಲ್ಲ ಅಭಿನಂದನೆ ಅಂಚನೆ ಸುಧಾಕರ್ ವೆರಿ ಗುಡ್ ಮ್ಯೂಸಿಕ್ ಕಂಗ್ರ್ಯಾಚುಲೇಷನ್ಸ್ ಟು ಆಲ್ ಥ್ಯಾಂಕ್ ಯು ಶಶಿ ಅಣ್ಣ ಥ್ಯಾಂಕ್ ಯು ಸೋ ಮಚ್ ಬಾರಿ ಆರಾಮ ಆ್ಯಂಡ್ ಬಾರಿ ಕೂಲ್ ಡೇ ಕಮೆಂಟ್ ಮಲ್ತಾರೆ ಥ್ಯಾಂಕ್ ಯು ಸೋ ಮಚ್ ವೆಲ್ ಕಮಿಂಗ್ ಬ್ಯಾಕ್ ಟು ಚೈತ್ರಾ ಶೆಟ್ಟಿ ಪನ್ಲೆ ಮೇಡಮ್ ಹೆಲೋ ಟೀಮ್ ಮಾತನಾಲ್ ಪರ್ಫಾರ್ಮೆನ್ಸ್ ಶೋ ಕಾತಂಡು ಇಂಕೊಂದು ಸವ್ಯ ಅಂದ್ ಇತ್ತೆ ಗೊತ್ತಾಯಿನ್ಯಾ ಮೇರುಂಡತ ಸಭ್ಯಸಾಚಿ ಯಾಕೆ ಇಂಡೇರು ಬುದರ್ ಸಭ್ಯಸಾಚಿ ಆತ ಅಂದ್ ಅಪ್ಪ ಅಂತ ಒಪ್ಪಿ ನೇರ್ ಮಾರು ಸಭ್ಯಸಾಚಿ ಬುದರ್ದ ಆಯ್ಕೆ ಮೇರ್ ಪಂಡ ರತ್ತತ್ತು ಸವ್ಯರಾಜ್ ಅಂದ್ ಯಾನೆನ್ಯ ಸವ್ಯರಾಜ್ ಮಗ ಕೂಡ ಸವ್ಯರಾಜ್ ಕಲ್ಲಾಡ್ಕ ಅಪ್ಪ ಹಿಂಗೆ ಕನ್ಫರ್ಮ್ ಮಾಡಿ ಯಾರು ಅನ್ಕೆನ್ನು ನೆಟ್ಟು ಸವ್ಯರಾಜ್ ಏರು ಹಿಂಗೆ ಸತ್ಯ ಒಂದು ಫುಲ್ ಸ್ಕಿಟ್ ಮುಗಿನಟ್ಟ ಸವ್ಯ ಒಂದು ಗೊತ್ತೇ ಇಜ್ಜಿ ಆಸಮ್ ವೆರಿ ನೈಸ್ ಪಂಚಸ್ ಪೂರ ಎಡ್ಡೆ ಇತ್ತಂಡು ನಿಕಲ್ಲ ಕಾನ್ಸೆಪ್ಟ್ಲ ಶೋಕ್ ಇತ್ತಂಡು ನನ್ಲ ಇಂಕ್ ಪಂಚಸ್ ಖುಷಿ ಅಂಡು ಬಟ್ ನನ್ಲ ಒಂಚೂರು ಇತ್ತದಿಂದ ನನ್ಲ ಗಮ್ಮತ್ ಆತು ಬಿಕಾಸ್ ನಿಕ್ಲೆಗ್ ಆಪುಂಡು ಅವು ಪಂಚಸ್ ಕೊರ ಆ್ಯಂಡ್ ಸವ್ಯ ಪೂರ ಇತ್ತಂಡತು ನಿಕ್ಲೆಗ್ ದಾಲ ಕಮ್ಮಿಜ್ಜಿ ಬಟ್ ಮಾತೆಲ್ಲ ಶೋ ಪರ್ಫಾರ್ಮ್ ಮಾಡ್ತಾರೆ ಥ್ಯಾಂಕ್ ಯು ವೆರಿ ಮಚ್ ಥ್ಯಾಂಕ್ ಯು ಸೋ ಮಚ್ ಚೈತ್ರಾ ಶೆಟ್ಟಿ ಆ್ಯಂಡ್ ಫೈನಲ್ ಯಾರಿಗೆ ಗೊತ್ತಾಂಡು ಇದನ್ನ ಇಲ್ಲಡೆ ಬೋದಿಗೆ ಅಂತ ಬಾರಿ ಬಂಗಾತೆ ಅಂದ ಬನ್ನೊಂದು ಓಕೆ ಥ್ಯಾಂಕ್ ಯು ಸೋ ಮಚ್ ಚೈತ್ರಾ ವೆಲ್ ಕಮಿಂಗ್ ಬ್ಯಾಕ್ ಟು ರಾಮದಾಸ್ ಸರ್ ಪನ್ಲೆ ಸರ್ ಟೈಲರ್ ಶಾಪ್ಲ ಬ್ಯೂಟಿ ಪಾರ್ಲರ್ದ ಒಂಜಿ ಕಾಂಬಿನೇಷನ್ ಮಂತದ್ದು ಒಂದು ಸ್ಕ್ರಿಪ್ಟ್ ಬಂದಿದೆ ಎಡ್ಡೆ ಕಾನ್ಸೆಪ್ಟ್ ಬೊಕ ಐಕ್ ತಕ್ಕ ಟೈಲರ್ನ ಒಂಜಿ ಆವಡ್ ವೇಷಭೂಷಣ ಆದುಪ್ಪು ಅತ್ತಂದಾಂಡ ಬ್ಯೂಟಿ ಪಾರ್ಲರಿಸ್ಟ್ ಎಂಚ ಉಪ್ಪೇರು ಅಂತ ಪಂಪಿನ ಆದುಪ್ಪು ಅವು ಭಾರಿ ಶೋಕು ಪರ್ಫಾರ್ಮೆನ್ಸ್ ಬಂದಾರೆ ಸುರುಕು ಬತ್ತಿನ ಆರ ಪುದರ್ ಎಂಚ ಗೊತ್ತಿಜ್ಜಿ ಹರ್ಷಿತ್ ಆರ್ನ ಸುರುಕು ಪನ್ನಾಗ ಒಂತ ಫೇಸಲ್ಲಿ ಮತ್ತು ಒಂದು ಮಾಮೂಲಿ ದಲ ಮೇಕಪ್ ದಲ ಆತಿಜ್ಜಾನ್ ಬಟ್ ಈ ಎಪ್ಪ ಆರ್ ಬ್ಯೂಟಿ ಪಾರ್ಲರ್ ಉಲಾಯ್ಬೋದು ಪಿದೇ ಬತ್ತೀರಿ ಅಪ್ಪ ಭಾರಿ ಕರೆಕ್ಟ್ ಅದ ಮೇಕಪ್ ಮಾತ ಮಂತದ್ದು ಕರೆಕ್ಟ್ ಒಂಜಿ ಬ್ಯೂಟಿ ಪಾರ್ಲರ್ ಪಿದೇ ಬತ್ತಿಲೆಕ್ಕನೆ ಆತನು ಸೊ ಅವೇನು ಮಾತಾಡಿಕಲು ಕರೆಕ್ಟ್ ಆದ ಮಂದಾರೆ ಮಾತಿರ್ಲ ಎಡ್ಡೆ ಒಂಜಿ ಪರ್ಫಾರ್ಮೆನ್ಸ್ ಕೊಡ್ತಾರೆ ಪವಿತ್ರತೆ ಸಾರಿ ಮಾತಿರ್ಲ ಪಕ್ಕ ಬೇರೆ ನಿತೇಶ್ ಸುಧಾಕರ್ ಮಸ್ತ್ ಸಮಯ ಪಕ್ಕ ತುಯಿನಿ ಸೊ ಐಕೆ ತಕ್ಕ ಮ್ಯೂಸಿಕ್ಲ ಕೊರೊಂದು ಬೈದಾರೆ ಸೊ
ಮಾಮೂಲಿ ಕಾನ್ಸೆಪ್ಟ್ ಅತ್ತೊಂದು ಒಂದು ಬಾರಿ ಪೊರ್ಲುದ ಕಾನ್ಸೆಪ್ಟ್ ನಿಕ್ಲು ಇತ್ತೆ ಒಂದು ಮಾಮೂಲಿ ಕಾನ್ಸೆಪ್ಟ್ ಇಂದರ ದುಮ್ಮಲ ಒಂದು ಎಡ್ಡೆ ಎರಡು ಮೂರು ಕೆಲವು ಎಡ್ಡೆ ಕಾನ್ಸೆಪ್ಟ್ ಕೊಡ್ತಾರೆ. ಈ ಕಾನ್ಸೆಪ್ಟ್ ಇಟ್ಲ ಈ ಮುಲ್ಪ ಇಂಚ ಕಾಮಿಡಿ ದೆಪ್ಪೊಲಿ ಏತ್ತು ಬೋರ್ಡ್ ಆತೆ ಅವೇನು ಎಂಚ ಬೋರ್ಡ್ ಅಂಚನೆ ಪರ್ಫಾರ್ಮೆನ್ಸ್ ಮಂತೊಂಬ ಬಾರಿ ನೀಟ್ ಪರ್ಫಾರ್ಮೆನ್ಸ್. ಆಲ್ ದಿ ಬೆಸ್ಟ್. So anyways, thank you so much sir. Shashi Anna 8th itte super points. Okay, 9 points. Shashiraj Rao Kavur, Chaitra Shetty 9 points. Ramdas sir 10 points. Thank you so much. 10 9 9 are the points. And itte nama season award korpunanchina portu. Season award korriyere vedikeda mittu yanlettondulla advocate Lion Ravindra Kukkaje and team BC Road dayamaltu mitta chavadi barodun bandu vinanti maltondulla. Thank you so much Golden Popy. Thank you so much. And ಅಂಚನೆ ನಮಕ್ ನೆಂಪುದ ಕಾಣಿಕೆ ಕೊರ್ಪುನಂಚಿನ ಪೊರ್ತು V4 ನ್ಯೂಸ್ ದ ಪರವಾದ ತುಳುಕೂಟದ ಪರವಾದ ಅಡ್ವೊಕೇಟ್ ಲಯನ್ ರವೀಂದ್ರ ಕುಕ್ಕಾಜೆ ಅಂಡ್ ಟೀಮ್ BC ರೋಡ್ ಮೊಕ್ಲೆಗ್ ಮಾತೆರೆಗ್ಲ ಸೊಲ್ಮೇಲು ಯಾನ್ ರವೀಂದ್ರ ಕುಕ್ಕಾಜೆ ಬಂದಿದ್ದು ಯಾನ್ ಬಂಟ್ವಾಲಡ್ ವಕೀಲರಾದ ಎನ್ನ ಕೆಲಸ ಮಲ್ತೊಂದಲ್ಲ. ಯಾನ್ ಮೂಲತಃ ಪುಟ್ಟು ಬೊಲೆತಿನ ಮುಲ್ಪನೆ ಎನ್ನ ಮಂಚಿ ಗ್ರಾಮದ ಕುಕ್ಕಾಜಿ ಪಂಪನೆ ಎನ್ನ ಪುಟ್ಟಿನ ಜಾಗೆ. ಯಾನ್ ಎಲ್ಲಿಯ ಪ್ರಾಯೋಡ್ಲ ಒಂಜನೇ ಕ್ಲಾಸ್ ಹಿಡ್ದು ಯಾನ್ ಈ ನಾಟಕ ಇಂದಿಟ್ಟು ಭಾರಿ ಆಸಕ್ತಿ ಅಂಕ್ ಅಂಚದು ಒಂಜನೇ ಕ್ಲಾಸ್ ಹಿಡ್ದು ಯಾನ್ ನಾಟಕನು ಪಾರ್ಟಿಸಿಪೇಟ್ ಮಲ್ತೊಂದಿತ್ತೆ. ಬೊಕ್ಕ ಯಾನ್ 7ನೇ ಕ್ಲಾಸ್ ಡಿಪ್ಪನಾಗಲ್ಲ ಇಂಗ್ಲೀಷ್ ಪಾಠ ಹೊಡಿತೀನೆಲ್ಲ ಏನು ಕನ್ನಡ ಅನುವಾದ ಮಲ್ತೊಂದು ಯಾನ ನಾಟಕನು ಎಂಕ್ಲೆನ ಸಹೋದ್ಯೋಗಿಗಳೊಟ್ಟಿಗೂ ಗೊಬ್ಬಾದು ಐದು ಬೊಕ್ಕ ಮಡಿಕೇರಿ ಪೋದು ಅಲ್ಪ ಭಾರತೀಯ ವಿದ್ಯಾಭವನ ಕೇಂದ್ರಡ್ಲ ಈ ನಾಟಕ ಸಂಗೀತ ಮಾತಪೂರ ಏತು ಕಲೆಲು ಉಂಡ ಐನು ಪೂರ ಮಲ್ತೊಂದು ಕಲ್ತೊಂದು ಬರೋಂದಿತ್ತೆ. ಅಂಚನೆ ಯಾನು ವಕೀಲರಾದ ಮುಲ್ಪ ಯಾನು ಕೆಲಸ ಮಲ್ತೊಂದು ಇಪ್ಪನ ಸಮಯಡು ಚೆನ್ನೈಡ್ ಒಂಜಿ ಜಲ್ಲಿಕಟ್ಟು ಪಂಪಿನ ಎರ್ಲಿನ ಗಿಡಪನ ಒಂಜಿ ಸ್ಪರ್ಧೆ ಆಯ್ತಂಡು ಅವು ಉಂತು ಇಪ್ಪಿನ ಸಮಯಡು ಎಂಕೊಂಜಿ ಆಲೋಚನೆ ಬತ್ತಂಡು ಇತ್ತೆ ನಮ್ಮ ಕರಾವಳಿಡ ಕಂಬಳ ಉಂಡು ಕಂಬಳದ ನಮ್ಮ ಎರ್ಲಿನ ಗಿಡಪುನ ಈ ಸಮಯಡುಲ್ಲ ನಮ್ಮ ಕಂಬಳದ ಮಿತ್ತಲ ಒಂಜಿ ತೂಗುಗತಿ ಬರ್ಪುನ ಪನ್ಪುನ ಒಂಜಿ ವಿಚಾರನು ನಮ್ಮ ಬಂಟ್ವಾಳ ವಕೀಲರ ಸಂಘದ್ದು ಒಂಜಿ ನ್ಯಾಯದರ್ಪಣ ಪನ್ಪುನ ಮ್ಯಾಗಝಿನ್ ನಮ್ಮ ನಡತೊಂದಿತ್ತ ಐಟಿ ಆನ್ ಆರ್ಟಿಕಲ್ ಬರೆ ಅವು ಮಸ್ತ್ ಪಬ್ಲಿಸಿಟಿ ಆಂಡ್ ಆ ಸಮಯಡು ಸರ್ಕಾರಲ ಐತ ಬಗ್ಗೆ ಹೆಚ್ಚೆತ್ತದು ಒಂಜಿ ಕಾನೂನು ಐಕ್ ಕಣೋಡು ಪನ್ಪುನ ವಿಷಯಡ್ಲ ಬತ್ತದ ಅವು ಕೋರ್ಟುಗೂ ಅವು ಮೆಟ್ಲು ಪೋಂಡು ಐದು ಬೊಕ್ಕ ಐಕ ಬೋಡಾಯಿನ ವ್ಯವಸ್ಥೆನ ಮಲ್ತೊಂದು ಕಂಬಳನ್ನು ಎಡ್ಡೆ ರೀತಿ ನಡಕೊಂಡು ಪಂಪಿನ ಒಂಜಿ ಸರ್ವೋಚ್ಚ ನ್ಯಾಯಾಲಯದ ಎಂಚಿನ ನಿಯಮ ಉಂಡು ಐತ ಪ್ರಕಾರನೇ ಕಂಬಳ ನಡಪೇರ ನಮ್ಮ ಐಕ ಪೂರ ಸಹಕಾರ ಮಲ್ಪನಕ್ಲಿನ ಒಂಜಿ ವ್ಯವಸ್ಥೆನೆಲ್ಲ ನಮ್ಮ ಮಲ್ತೊಂದಿತ್ತ. ಈ ಸರ್ತಿ ನಾವು ಎಂಕ್ಲು ಮುಲ್ಪ ತುಳುಕೂಟೋಡು ಸಹಯೋಗದೊಟ್ಟಿಗೂ ನಮ್ಮ ಮಲ್ಪನಂಚಿನ ಕಾರ್ಯಕ್ರಮಡು V4 ದಕ್ಲಿನ ಕಾಮಿಡಿ ಪ್ರೀಮಿಯರ್ ಲೀಗ್ ಆ ಇಂದಿಟ್ಟು 16 ತಂಡೋಲು ಬರೆ ಉಂಡು ಐತ ಒಂಜಿ ತಂಡದ ಪ್ರಾಯೋಜಕತ್ವನ ಯಾನು ಐತೆ ನಮ್ಮ ವಕೀಲನ ಪರವಾದ ಯಾನದೆ ತೊಂದರ್ಲೆ ಸೊಲ್ಮೇಲು. ಥ್ಯಾಂಕ್ ಯು ಸೋ ಮಚ್ ರವೀಂದ್ರಣ್ಣ ಇರ್ನ ಬಗ್ಗೆ ಪಾನೋಡೆ ದಯಗೆ ಮನಗ ಕಾರ್ಯಕ್ರಮದ ಸುರೂಕು ಬೈದಾರ್ ಬಲೆ ನಡುಕು ಬಲೆ ದಯ ಕಾರ್ಯಕ್ರಮದ ಸುರೂಕು ಬೈದಾರು ಐದ ಗಿತ್ತೆ ಮುಟ್ಟಲ್ಲ ನಮ್ಮ ಒಟ್ಟು ಗುಲ್ಲಾರು ಖಾಲಿ ಒಂಜಿ ಸ್ಪಾನ್ಸರ್ ಕೊರ್ದು ಇರೆಗೆ ಇಲ್ಲಾಡ್ ಮನಿ ಪಂದ ಕುಲ್ದೋಲಿ ಈರ್ ಬೈದಾರ್ ಇಡೆ ದಯಪಂಡ ಇರ್ನ ಉಲಾಯಿಡ್ ಒಂಜಿ ಕಲೆ ಉಂಡು ಈತ ಕಲಾ ಪೋಷಕರಾದ ಒಂಜಾತ ಆರ್ಟಿಸ್ಟ್ ನಕ್ಲಿಗೆ ಸಪೋರ್ಟ್ ಮಲ್ತೊಂದುಲ್ಲಾರು ನಿಜವಾದ್ಲ ಎಂಕುಲು V4 ನ್ಯೂಸ್ ದ ಪರವಾದ ತುಳುಕೂಟ ಬಂಟ್ವಾಳ ಪರವಾದ ಸೊಲ್ಮೆ ಸಂದವಲ್ಲ. ಥ್ಯಾಂಕ್ ಯು ಸೋ ಮಚ್ ಒಂದು ಜೋರ್ದ ತಾಟಿ ಕೊರಡು ಅದು ಇಡೀ ದಿನ ಐತದ ನಮ್ಮೊಟ್ಟಿಗೆ ಇದ್ದೇನೆ ವೆರಿ ಖುಷಿ. ಥ್ಯಾಂಕ್ ಯು ಸೋ ಮಚ್ ಅಂಡ್ VNR ಗೋಲ್ಡ್ ದ ಲಕ್ಕಿ ಪರ್ಸನ್ ಇತ್ತೆ ಪಿರೋರ 105 ಮಾಲತಿ ಅಲೆ ಉಲ್ಲರತ್ತೆ ಮತ್ತೆ ಬಲೆ. ಕಂಗ್ರಾಚುಲೇಷನ್ ಮೇಡಮ್. Thank you so much Ravindra sir and the entire team. Thank you so much. Thank you. V4 News Arpane Malpunanchina Sun Premium Refined Sunflower Oil Comedy Premier League Season 4 netta league match at the team the league results announce malpunanchina portu ನಮ್ಮ ಎದುರು ಕಾರ್ ಡೆಕೋರ್ ಹರಿಣಿ ಅಂಚನೆ SL Shet Golden Popy Super ಅಂಚಿನ ಪರ್ಫಾರ್ಮೆನ್ಸ್ ಕೊರಿಯರ್ and ಲಕ್ಷ್ಮಣ್ ಸರ್ ಉಲ್ಲೇರ್ ನಮ್ಮ ನಿರ್ದೇಶಕರು V4 ನ್ಯೂಸ್ ದ. ಸೊ ಇತ್ತ ರಡ್ಡ್ ಟೀಮ್ ದ ಡಿಸೈಡರ್ ಆಪುಂಡು ರಡ್ಡ್ ಟೀಮ್ ಏರೆ 2 ಪಾಯಿಂಟ್ಸ್ ಸಿಕ್ಕಿದ್ದು ಬೋರ್ಡ್ ದುಂಪೋಪೇರು ಬಂದು. ಸೊ ಇಟ್ಸ್ ಅ ಮ್ಯಾಟರ್ ಆಫ್ 2 ಪಾಯಿಂಟ್ಸ್ ಅಂಡ್ ಅಂಚನೆ 3 ಜನ ಒಟ್ಟಿಗೆ ಸ್ಕೋರ್ ಕೊಡ್ತೇರು. ಸೊ ಸುರುಕು ಪರ್ಫಾರ್ಮೆನ್ಸ್ ಕೊರ್ನಿ ಕಾರ್ ಡೆಕೋರ್ ಹರಿಣಿ ಮೊಕಲ್ನ ಸ್ಕೋರ್ ಬತ್ತದು 267 267 and ಅಂಚನೆ ಸೆಕೆಂಡ್ ಪರ್ಫಾರ್ಮೆನ್ಸ್ ಕೊರ್ನಿ SL Shet Golden Popy. ಸೊ ಮೊಕಲ್ನ ಟೋಟಲ್ ಪಾಯಿಂಟ್ಸ್ ಬತ್ತದು 3 ಜನ ಜಡ್ಜಸ್ ಒಟ್ಟಿಗೆ ಸೇರಿದು ಕೊಡ್ತಾರೆ 218. ಕಂಗ್ರಾಚುಲೇಷನ್ ಕಾರ್ ಡೆಕೋರ್ ಹರಿಣಿ 267 ಪಾಯಿಂಟ್ಸ್
and better luck next time. Rugby team dala performance hokatan. Thank you so much sir. Thank you. Okay, so super ayi nanchina comedy nikul mata 3 year banji nilke teltar engottu nikle pursotana nikul YouTube udla tupar and onjat Facebook udla tupar and onjat channels udla tupar. So ainat nama YouTube un subscribe maltle V4 News 24/7 channel. So nikle epa board apaga nama mata comedy Premier League season episodes la illad kulondu flight ed ponaga aidaka unnaga tinnaga epala tuvali nikle. So thank you so much ಮಾತೆರೆಗಳ ಈ ಕಾರ್ಯಕ್ರಮ ತೂಯಿನೆಗೆ ಪನೊಂದು ಅಂಡ್ ಅಂಚನೆ ಫೈನಲಿ ನನ ಒಂಜಾತ್ ಕಾಮಿಡಿ ದೊಟ್ಟಿಗೆ ಒಂಜಾತ್ ಗಮ್ಮತ್ ದೊಟ್ಟಿಗೆ ನನೊಂಜಿ ಎಪಿಸೋಡ್ ಎಂಕುಲ್ಲ ನಿಕುಲ್ಲ ತಿಕ್ಕಗ ಅಡೆ ಮುಟ್ಟ ನಿಕುಲ್ ತೂ ಒಂದು ಪ್ಲೇ ದ ಒನ್ ಅಂಡ್ ಓನ್ಲಿ ಫೈನಲಿ ದಿಸ್ ಇಸ್ ವಿನೀತ್ ಕುಮಾರ್ ಸೈನಿಂಗ್ ಆಫ್ ಫ್ರಮ್ ದಿಸ್ ಪ್ರೋಗ್ರಾಮ್ ಅಂಟಿಲ್ ದೆನ್ ಬೈ ಬೈ ಟೇಕ್ ಕೇರ್ ಅಂಡ್ ಸ್ಟೇ ಟ್ಯೂನ್ ಟು V4 ನ್ಯೂಸ್ ಅರ್ಪಣೆ ಮಲ್ಪುನಂಚಿನ ಸನ್ ಪ್ರೀಮಿಯಂ ರಿಫೈನ್ಡ್ ಸನ್ಫ್ಲವರ್ ಆಯಿಲ್ ಕಾಮಿಡಿ ಪ್ರೀಮಿಯರ್ ಲೀಗ್ ಸೀಸನ್ 4 ಟಾಟಾ ಬೈ ಬೈ.